ಎಲ್ಲರಿಗೆ ಸ್ವಾಗತ. ಎಲ್ಲರೂ ಖುಷಿಯಾಗಿರಿ, ಎಲ್ಲರೂ ನಗ್ತೇರಿ. ನನ್ನ ಹೆಸರು ಅಶ್ವಥ್ ಜಿ ಅಂತ. ನಮಸ್ಕಾರ ಫ್ರೆಂಡ್ಸ್. ಏಪಳ ಕುಷ್ಟು ಪುಳೆ ಏಪಳ ತೇಳ್ತದು ಪುಳೆ ಎನ್ನ ಪುದರೆ ಅಶ್ವಥ್ ಜಿ ಪಂಡದು ಇತ್ತ ಗಂಟೆ ಮಂಡ ಕರೆಕ್ಟ್ 10 అయినాతను ಚಾಯ್ ಅಂತ ಬರ್ದಾತಜಿ ಕೋಡೆ ಬಣ್ಣ ಗಂಟೆ ಮಂಡ ರಾತ್ರಿ 11 ಕಾಳಾತಂಡು ಫ್ರೆಂಡಿನ ಬೈಕ್ ಬತ್ತನೆ ದೂರ ಪೋಯಿನ ಪಂಡ ನಮ್ಮ ಫುಡ್ ಕಾರ್ನರ್ ಗೋಳಿದರ್ಕ ಪೋಯಿನೆ ಬಯ್ಯಡು ಮೂಜರಕ್ಕೆ ಪೋತೆ ಫ್ರೆಂಡಿನ ಬೈಕ್ ಬುಕ್ಕ ಪೇರ್ಲಾಗ ಹೋದು ಫುಡ್ ಕಾರ್ನರ್ಗೆ ಅಡಿಗೆ ಅಂತ ಹೊಡ್ಚ ಫುಡ್ ಕಾರ್ನರ್ ಬಯ್ಯಡು 5:30ಕ್ಕೆ ಓಪನ್ ಆಯ್ನ 1 ಗಂಟೆ ಉಂಡು. ಬಯ್ಯದತ್ತು ರಾತ್ರಿ ಹೊತ್ತು ಬತ್ತನ ನಿಕ್ಲೆ ಗಮ್ಮತ್ತ ತಿನ್ನೋಳಿ, ಕೋರಿ ರೊಟ್ಟಿ ತಿನ್ನೋಳಿ, ಪುಳಿ ಮುಂಚಿ ತಿನ್ನೋಳಿ, ದೋಸೆ ತಿನ್ನೋಳಿ, ನೀರು ದೋಸೆ ತಿನ್ನೋಳಿ, ಹಿಡ್ದಕ್ಕೆ ಸೋಡಾ ಸರ್ಬತ್ತು, ಕಾಫಿ, ಚಾ ಪೂರ ತಿನ್ನೋಳಿ. ಯಾನ್ ದಾಯ್ತ ಟೇಸ್ಟ್ ಮಂತೆ ಪಂಡ ಕೋರಿ ರೊಟ್ಟಿ ಟೇಸ್ಟ್ ಮಂತೆ ಭಾರಿ ಪೊರ್ಲಿತ್ತಂಡು ಸೂಪರ್ ಆಯ್ತಂಡು. 1 ಪ್ಲೇಟಿಗೆ ಒಂದೇ ಕೋರಿ ರೊಟ್ಟಿ ಪಾಡ್ದೆ ಮಿತ್ತು ಸಾರು ಮೈತದೆ ಅಯ್ಯಡ್ದಕ್ಕೆ ದಾಯ್ತ ಮಾನ್ಪಡು ಪಂಡ ರಡ್ಡು ತುಂಡು ಬಡು ಕೋರಿದ ತುಂಡು ಎಡ್ಡೆ ರೀತಿ ಮಿಕ್ಸ್ ಮಾಂದುತ್ತಿ ನೋಡು ಭಾರಿ ಪೊರ್ಲದೊಂದು ಕೋರಿ ರೊಟ್ಟಿ ನಮ್ಮ ಫುಡ್ ಕಾರ್ನರ್ ಗೋಳಿದರ್ಕಡು ಕೇವಲ 25 ರೂಪಾಯಿ. ಅಂಚನೆ ಸಾದ ದೋಸೆ ತಿಂದೆ, ಸಾದ ದೋಸೆ ಸೂಪರ್ ಆಗಿತ್ತು. ಐಕ್ ಪ್ಲೇಟಿಗೆ 20 ರೂಪಾಯಿ ತೋಜುಂಡು, ಈಗ ಮರ್ತುಂಡು ಪ್ರೈಸ್ ರೇಟ್ 20 ರೂಪಾಯಿ ತೋಜುಂಡು. ಭಾರಿ ಪೊರ್ಲದ ಸಾದ ದೋಸೆ ಎಲ್ಲ ಇಜ್ಜನಕ್ಕೆ ಪುಳಿ ಮುಂಚೆ ನೋಡು, ಇಜ್ಜನ ಕೋರಿ ಸಾರು ನೋಡು ಭಾರಿ ಪೊರ್ಲಾಪುಂಡು. ಸೋಡಾ ಸರ್ಬತ್ತು ಕೀಟು ಸೂಪರ್ ಅದುಂಡು. ನಮ್ಮ ಓಲುಳ್ಳ ಏನ ಮಾಡಂಡ ಫುಡ್ ಕಾರ್ನರ್ ಗೋಳಿದಡ್ಕ. ಇನ್ನೊಂದು ಬಯ್ಯಡು ಪಾರುಂಡು ಫುಡ್ ಕಾರ್ನರ್ ಗೋಳಿದರ್ಕ ಪೋಣಾಗ ಒಂಜಿ ಪಕ್ಕ ನೈಟ್ ಲೈಫ್ದ ಫುಡ್ ಕಾರ್ನರ್ದ ವೀಡಿಯೋ ಮಾಡ್ಪೆ ಎಲ್ಲ ಅಪ್ಲೋಡ್ ಮಾಡ್ಪೆ. ಅಂಚನೆ ಭಾರಿ ಪೊರ್ಲದ ಫುಡ್ಡು ನಿಕ್ಲಿ ಬತ್ರ ಮಿಸ್ ಮಾಡ್ಪೋಡ್ಚಿ ಮಸ್ಟ್ ಅದು ಟ್ರೈ ಮಾಡ್ಬಿಳೆ. ಫುಡ್ ಕಾರ್ನರ್ ಗೋಳಿದರ್ಕಡೆ ಬಣ್ಣ ಗಂಟೆ ಆಯ್ತು ಬಣ್ಣ 11 ಕಾಲ ಫ್ರೆಂಡ್ ಕೊಂಡವಂತೆ ಅನ್ನೆ ಬಣ್ಣಾಗ 2 ಗಂಟೆ ಆತಂಡು ಫುಲ್ ಕ್ಲೋಸ್ ಅದು ಬರ್ತನೆ ಒಂಚೂರು ಬೇಕ ಬತ್ತೆ ಅಂಜನೆ ಭಾರಿ ಪೊರ್ಲದ ಫುಡ್ ಕಾರ್ನರ್ ಗೋಳಿದಡ್ಕ ಇತ್ತೆ ಗಂಟೆ ಮಂಡ ಕರೆಕ್ಟ್ 10 ಹೊತ್ತಂಡು ಎಡ್ಡೆ ರೀತಿ ಕ್ಲೈಮೇಟ್ ಇಲ್ಲ ಎಡ್ಡೆ ರೀತಿ ದುಂಬುಲ ಉಂಡು ಎಲ್ಲೇ ರೀತಿ ಗಾಳಿಲ ಬರ್ಪುಂಡು. ನಾಯಿ ಪೂರ ಕೊರಿಪುವ ಮಾರ್ಲೆ ಪಾತೆಯವ್ರನ್ನ ಮಾಡಿದ ನಾಯಿ ಪೂರ ಕೊರಿಪುವ ಅಂಚನೆ ಚಾಯ್ ಪಾರ್ತೀವಿ. ಚಾಯ್ ಪಾರೋಡು ಪಡ ಬಣ್ಣ ಚೂರು ಲೇಟ್ ಅಂಡು ಜಪ್ಪುಣ ಚೂರು ಲೇಟ್ ಆಂಡು ನಮ್ಮ ಇತ್ತೊಂದು ಚಾಯ್ ಅಂತ ಪಾರಕ ಚಾಯ್ ಪಾರದು ಆಯ್ತ ಕೆಲಸ ಉಂಡು ಪಂಡ ಬ್ಯಾಕ್ ಸೈಡ್ ಇಡು ಬೊಣ್ಣೆ ಪೂರ ಬೆರ್ಕದಿನ ನಮ್ಮ ಜೂಲಿಲ ಜಾನಿಲ ಐನು ಹೊರ ಕ್ಲೀನ್ ಮಾಡ್ಪುಗ ಹೋದು ಮೂಳೆ ಸಾಧಾರಣ ಅಮ್ಮ ಕ್ಲೀನ್ ಮಾಡ್ತಾರೆ. ಅಮ್ಮಳ ಯಾನಿಲ್ಲ ಯಾನ್ ಚೂರು ಕೊಟ್ಟು ಬಾಡಿ ಅರ್ಧ ಗಂಟೆ ಸೀದ ಉಳ್ಳಾಯಿ ಪೋಯೆ ಅಂಜನೆ ಎಡ್ಡೆ ರೀತಿ ಕ್ಲೀನ್ ಮಾಡ್ತಾರೆ. ಈ ಸೈಡ್ ಪರ್ಪ ಪಂತಿಂಡು ಅನಂಡ ಹೊರೋಲ ಬರ್ಸ ಬತ್ತರ ಅಂಚಾಪುಂಡು ಅಂಚನೆ ನಮ್ಮ ಇಲ್ಲಲು ನೇಂದ್ರ ಬಾರೆ ಕೈಲು ಬಾರ್ತುಂಡು. ನಾನು ಒಂಜಿ ಓರ 2 ಓರ ಕರಿನ ಎಡ್ಡೆ ರೀತಿ ಪರಂದು ಅಂಜನೆ ಇತ್ತೊಂತ ಚಾಯ್ ಅಂತ ಪಾರದು ಬುಕ್ ಬರ್ಕ ಫ್ರೆಂಡ್ಸ್. ಹಾಯ್ ಫ್ರೆಂಡ್ಸ್, ಗಂಟೆ ಅನ್ಕೊಂಡ ಕರೆಕ್ಟ್ 4 ಅಂಡೆ ಚಾಯ್ ಪೂರ ಪಾರದಂಡು ಚಾಗಿದೈತ ಪಂಡ ಬಜಿಲಿಲ ಬ್ಲ್ಯಾಕ್ ಟೀಲ ಫುಲ್ ಮಿಕ್ಸ್ ಮಂತ್ ಚಾಯ್ ಪೂರ ಪಾರದಂಡು ಅಂಚನೆ ಎಡ್ಡೆ ರೀತಿ ಬರ್ಸ ಅರ್ಪಣ ಲಕ್ಷಣ ಉಂಡು. ಒಂಜ ಇರ್ಲಿ ಬರ್ಸವರು ಕೋಡ ಚೂರು ಬಿರಿ ಬರ್ಸ ಬರ್ತದೆ. ಇಂತೊಂಜು ಕುಟ್ಟಿ ಲಾಗ್ ಎಲ್ಲ ಫೇಶಲ್ ಆಯ್ನ ವೀಡಿಯೋ ಬರ್ಪೆ ಅಂದ್ರೆ ನಾರ್ಮಲ್ ಆದ ಇಂಚನೆ ದೆತ್ತನ ವೀಡಿಯೋ ಆತಂಡು ಆಡುಂಟ ಪೂರ ಇರಗ್ಲ ಬಾಯ್.